ಜನ ಸ್ಮಯನ ಆತ್ಮಿ ಹರೇ ಕೃಷ್ಣ ಶಿವದಿನ ತೆರೆಗ್ಲ ಎಂಚೆಲ್ಲರೂ ಪೂರ ಇನಿ ಆಟಿಡೊಂಜಿ ಪುಟ ಪ್ರೋಗ್ರಾಮ್ ಉಂಡು ಹನಿ ನಕ್ಲಿನ ಸ್ಕೂಲುಡು ಅಂಚೆನಿ ಚೂರು ಬೇಗನೆ ಲಕ್ಕದೆ ಅಲ್ಲಿಗೆ 8 ಗಂಟೆಗೆ ಪಾಯರ್ ಎತ್ತಂಡು ಅಂಚದು ನೀರು ದೋಸೆಗಿಂದ ಅರಿ ಪಾರ್ದಿತ್ತು ಇಕ್ಕೆ ಚೂರು ಮಸಾಲೆ ಪೂರ ಪಾರ್ದು ಮಸಾಲ ನೀರು ದೋಸೆ ಮಲ್ತೊಂದುಲ್ಲೆ ನಂಗೆ ಮಸ್ತ್ ಇಷ್ಟ ಬೆಚ್ಚ ಬೆಚ್ಚಲ ಆಯ್ಕೆ ಹಾಕೊಂಡು ತಿಂದರೆ ನೆಕ್ ಚಟ್ನಿ ಪ್ರದಾಲ ಬೋರ್ಡ್ ಒಂದಿಜ್ಜೆ ರಪ್ಪ ಮಲ್ತದು ಒಂದು ಮುಂಚಿ ಕೊತ್ತಂಬರಿ ಜೀರಿಗೆ ತಾರಾಯಿ ಪೂರ ಪಾಡ್ದು ಮಲ್ತನೇ ಉಂಡತೆ ಮಸ್ತ್ ಟೇಸ್ಟಿ ಹಾಕ್ಕೊಂಡು ಬೈಯಗ್ಲಾತೆ ನಮಕ್ ಅದಾಂಡ ಬೆಚ್ಚ ಬೆಚ್ಚ ತಿನ್ನೋಡುಂದಾಂಡ ನೆನ್ನೆ ಮಲ್ತು ತಿನ್ನೋಲಿ ಕಣ್ಣ ಚಾದೊಟ್ಟುಗಂತ ಎಡ್ಡೆ ಕಾಂಬಿನೇಷನ್ ಒಂದು ಬನೋಲಿ ಕೃಷ್ಣನ್ ಚೂರು ಲೇಟ್ ಇನ್ನಿಲೆತ್ತೊಂದು ಪಾಯರ ಇಂಕ ಈಗ ಕೃಷ್ಣ ವಿಶಲ್ಲ ಚೂರು ಪಾಡ್ರ ಉಂಡತ್ತ ಬಟ್ ಹನಿಗೆ ಚೂರು ಬೇಗ ಪೋಡು ಅಂತ ನನ್ನ ಪೂರ ಬೇಲೆ ಆದ್ ನನ್ನ ಸ್ಕೂಲ್ಗೆ ಪೋದು ನಿಕ್ಲೆಗೆ ತಿಕ್ವೇನ್ ಸ್ಕೂಲ್ಗೆ ಬತ್ತ ನಿನ್ನ ಫ್ರೆಂಡ್ಸ್ ಇಷ್ಟ ಕೊಳಲ್ ಕಂಡ್ರೆ ಬಂದಿತ್ತ ಕೃಪ ಕನಪಲ್ ಬಂತಲ್ಲ ಇತ್ತು ಇಚ್ಚಿಗೆ ಇದು ದಾದದಿ ಕೃಷ್ಣ ರೆಡಿ ಮಾಡ್ಬಿಡ ವಿಡಿಯೋ ಒಂದು ಮಾತಾ ಎನ್ನ ಫ್ರೆಂಡ್ಸ್ ಸುಲೆ ತೃಪ್ತಿ ಕೃಪಾ ಮಗೊಂದು ಸಿಂಚನ ಸ್ಮಯನ ಆತ್ಮಿ ಗಣ್ಯ ಕೃತಿ ಅಂದು ಶ್ರೇಯ ಮಗೊಂದೆನ್ನ ಕ್ಲೋಸಿ ಕೃಪಾ ಖುಷಿ ಒಂದಲ್ ಬಫೆಲೋ 2 ಜನ ಮಿಸ್ಸಿಂಗ್ ಆಗ್ತಾರೆ ಗೈಸ್ ಬೊಕ್ಕ ಅವು ದುಷಾ ಒಂದು ಶ್ರೇಯ ಆತಿ ಬೊಕ್ಕ ಮುಲ್ಪ ರೆಡಿ ಆಗುದಿಲ್ಲ ಮಾತು Чего-нибудь возьми. Я вот так. ರಡ್ಜಾನುಲ್ಲರತ್ತ ಶ್ರೇಯ ಎನ್ಯು ಶ್ರೇಯ ಈ ಬೈಚಂದ್ ಮಲ್ಕಾಂಡ ಬುಲ್ತುದು ನಾಚ ಯಾವ್ಯಾವ ಕಾಲ್ ಮಲ್ತದು ಅಮ್ಮ ಶ್ರೇಯ ಬೈದು ಜಲದು ಬುಲಿಪ್ಪರ ಅನಸು ಅಂಚನೆ ಪ್ರೋಗ್ರಾಮ್ ಪೂರ ಸ್ಟಾರ್ಟ್ ಆಂಡ್ ಮಸ್ತ್ ಜನ ಬೈದಿತ್ತೇರೆ ಇನ್ನು ಫುಲ್ ಆಟಿದ ಪ್ರೋಗ್ರಾಮ್ ಮಸ್ತ್ ಉಂಡು ಪಂಡ ಒಂಜಿ ವರ್ಷಡೆ ನಮ್ಮ ತುಳುನಾಡು ಪೂರ ಪ್ರೋಗ್ರಾಮ್ ಆಪುಂಡು ಅವು ಪೂರ ಪ್ರೋಗ್ರಾಮ್ದಲ್ಲ ಇನ್ನು ಫಂಕ್ಷನ್ ಅವರ್ ಉಂಡು ಸೊ ಒಂತೊಂತೆ ಪೂರಲ್ಲ ವೀಡಿಯೋ ಮಲ್ಪ ಇನ್ನು ಕುಲ್ಲತ್ತುದು ಎಂಜಾಯ್ ಮನ್ಪ್ಲೆ ಓಕೆನಾ. ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ ಡಾಕ್ಟರ್ ಭಂಡಾರಿಯವರಿಗೆ ನಮ್ಮ ಸಂಸ್ಥೆಯ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ನಮ್ಮ ಶಾಲೆಯ ಕಾರ್ಯದರ್ಶಿಯವರಾದ ಶ್ರೀ ಮಹೇಶ್ ಶೆಟ್ಟಿ ಜೆ ಇವರಿಗೂ ಹೌದು ಅಂದ್ರೆ ನಾಗರಾಜ್ ಮಾಡ್ಕೊಡ್ತೀವಿ ದೇವಾಲಯಗಳು ಬರೋದು ಕೈಗಳ ಮನೆಯಲ್ಲಿದೆ.
పొడికనల ఈరుల పొడికనల ಅವರ ಒಟ್ಟೆಯಲ್ಲಿ ಭಯನದ ಮೋಕ್ಷದಲ್ಲಿ ಒಟ್ಟು ಒಳ್ಳೆ ಸಂಸ್ಕೃತಿ ಒಟ್ಟು ಭಕ್ತಿ ಒಳ್ಳೆಯ ಅರವಿಂದ ಕ್ವಿಯರತ ಫಂಕ್ಷನ್ ಏತ್ ಲಾಯ್ಕ್ ಇತ್ತಂಡ ಜೋಕ್ಲ ಡ್ಯಾನ್ಸ್ ಪೂರ ಏತ್ ಲಾಯ್ಕ್ ಮಲ್ದೆರ್ ಒಂದು ಕೇವಲ ಮುಜೇ ದಿನಟ್ ಕಲ್ತನಗೆ ಅಕ್ಲು ನೆಟ್ ಟೀಚರ್ ನಕ್ಲೆಲ್ಲ ಮೆಚ್ಚೋಡು ನಮ್ಮ ಜೋಕ್ಲೆಲ್ಲ ಮೆಚ್ಚೋಡು ಅದಕ್ಕೆ ಮೂಜಿ ದಿನಟ್ ಈ ತೆಲಿಯ ಜೋಕ್ಲೆಗ್ಲಾತೆ ಮಲ್ಲ ಜೋಕ್ಲೆಗ್ಲಾತೆ ಸ್ಟೆಪ್ ಕಲ್ಪವನ ಪೂರ ಬಂಗ ಅಂಚನೆ ಈತು ಪೂರ ರೆಡಿ ಮನ್ಪೆರಲ ಬಂಗ ಮೂಜಿ ದಿನಟ್ ಆಂಡಲ ಮೂಜಿ ದಿನಟ್ ಕಲ್ತದು ಬಾರಿ ಶೋಕುಡ ಪ್ರೋಗ್ರಾಮ್ ಪೂರ ನಡಪದ ಕೊರಿಯರ್ ಅಂಚನೆ ಲಾಸ್ಟ್ಗೆ ಮಾತೆರ್ಲ ಸೇರ್ದು ಒಂಜಿ ಗ್ರೂಪ್ ಫೋಟೋ ಎಲ್ಲ ದೆಪ್ಪೆರ ಇತ್ತುಂಡು.
ಪ್ರೋಗ್ರಾಮ್ ಪೂರ ಆಯ್ಬಕ್ಕ ವನಸ್ ಪೂರ ಆದ್ ಯಾನ್ ಬೀಚ್ ರೋಡ್ದಂಚಿ ಪಿದಾಡ್ಯ ವನಸ್ಲಾತೆ ಬಾರಿ ಲಾಯ್ಕಿತ್ತೇನು ತುಳುನಾಡದ ಉಪ್ಪಡ್ ಪಚ್ಚು ಪತ್ರೋಡಂಚಿ ಪೂರೆಲ್ಲ ಮಲ್ದಿತ್ತೆರ್ ಬೊಕ್ಕ ಹನಿ ನಕ್ಲೆನು ವನಚಕ್ಕ ಬೈದಿತ್ತೆರ್ ಪಚ್ಚು ಮಾನಿಗೆ ಬತ್ತೆ ಕಾರ್ ಪತ್ತೊಂದು ಅಕ್ಲು ಒಟ್ಟುಗು ಪೋಯೆರ್ ಆ್ಯನ್ ಬೊಕ್ಕ ಸೀದಾ ಬಸ್ ಇಟ್ಟು ಬೀಚ್ ರೋಡ್ ಬತ್ತೆ ಫುಲ್ ಬರ್ಸ ಬರೋಂದಿತ್ತೆಂಡು ಬೊಕ್ಕ ಮಾಮೂಲಿ ಪೂರ ಜ್ಯುವೆಲರಿಗೆ ಬತ್ತಿದ್ದು ಸ್ಕೀಮ್ದ ಕಾಸು ಪೂರ ಕಟ್ಟಿದ್ದು ಒಂತೆ ಬೇಲೆ ಪೂರ ಇತ್ತು ನೈನ್ ಪೂರ ಮಲ್ತದ್ದು ಕೂಡ ಯಾನೆ ಇಲ್ಲಾಗೆ ಪಿದ್ದಾಡಿ ಬರ್ಸ ಮಾತ್ರ ಬೊಲ್ಲ ಬರ್ಸ ಬರೋಂದಿತ್ತು ಫುಲ್ ಸಂಡಿಲ್ಲ ಆದಿತ್ತಾನು ಬೊಕ್ಕ ರಿಟರ್ನ್ ಬನ್ನಾಗ ಒಂಚೂರು ಬರ್ಸ ಕಮ್ಮಿ ಆಂಡ್ ಐಟ್ ಬೊಕ್ಕ ಯಾನು ಪ್ರಜ್ಜುನು ಬರಿಯಾರ ಪಂಡೆ ಕಡಿಯಾರಗ ಬಲ ಯಾನು ಅಲ್ತಿಡ್ದು ಲೆತ್ತೊಂಪೋಲ ಅಂದು ಸ್ಕೂಟಿಡು ಸೊ ಅಂಚ ಆಯ್ಗ ವೆಯ್ಟ್ ಮಲ್ತು ಉಂದುಳ್ಳೆ ಗಡಿಯಾರಡು ಒಂದು ಒಂದು ಯಾನು ಬತ್ತಿ ಬೊಕ್ಕ ಇಲ್ಲದು ಪಿದ್ದಾಡಿ ತೋದ್ರು ಅಂಚ ಬತ್ತಿನಲ್ಲಿ ಇಟ್ಟು ಬಟ್ ಹೆಂಗೆ ಪೋಡಿಗೆಲ್ಲ ಒಂದಿತ್ತು ಬರ್ಸಲ ಬರ್ಪುಣದಾದನ ಅಂದು ಅಂಚನೆ ಇಂಕ್ಲ ಇನ್ವರ್ಟರ್ ಸಾರಿ ಇಜ್ಜಂಡು ಮಸ್ತ್ ಪೊರ್ತ ಒಂದು ಇಜ್ಜಂಡು ಮೋಸ್ಟ್ಲಿ ಬ್ಯಾಟ್ರಿ ಓದಿತ್ತು ತೋದ್ರು ಅಂಚದ ಇನ್ನು ಚೆಕ್ ಮಲ್ಪನಾಗ ಬ್ಯಾಟ್ರಿ ಪೋತುಂಡು ಪಂಡೇರಿಗೆ ಅಂಚ ಇನಿ ಪೊಸಾತ್ ಬ್ಯಾಟ್ರಿ ಇಲ್ಲ ಕನ್ನದಿರ ಅಂಚ ಐನ್ಲ ಪೂರ ಫಿಕ್ಸ್ ಮಲ್ತೊಂದುಲ್ಲೇರು ಅವು ಪಂಡ ಇಂಕ್ಲೆಗ್ ಕರೆಂಟ್ ಪೂರ ಇಜ್ಜಿನ ಉಂಡತೆ ಒಂಜಿ ದುಂಬು ಪೂರ 2-3 ದಿನ ಬರೋಂದಿತ್ತು ಇತ್ತೆ ಬರ್ಪುನನೆ ಇಜ್ಜಿ ಸೊ ಅಂಚದ ಚೆಕ್ ಮಲ್ಪರ ಕೊನೋಗಿನಿ ಬೊಕ್ಕ ಫಾಲ್ಟ್ ಗೊತ್ತಾಯ್ಬೊಕ್ಕ ಕೂಡ ಪೊಸತ್ ಬ್ಯಾಟ್ರಿ ಕನತ್ತುಂಡು ವೈ ಬೊಕ್ಕ ಯಾನು ಜ್ಯುವೆಲರಿ ಶಾಪಿಗೆ ಬೋದಿತ್ತೆ ಇಲ್ಲಿ ಬಂಗಾರದ ಕರಿಯಮಣಿ ಕಟ್ಟಾದಿತ್ತೇನು ಅಂಚ ಇನ್ನು ಸರಿ ಮಲ್ಪಗ ಅಂದು ಯಾನು ಪೋಯಿನ ಬಟ್ ಅಡೆ ಪೋದನಾಗ ಅವು ಎಡ್ಡೆ ಕಲೆಕ್ಷನ್ಸ್ ಪೂರ ಇತ್ತುಂಡು ಕರಿಯಮಣಿದ ಅದಕ್ಕೋಸ್ಕರ ದಾದ ಮಲ್ತೆ ಐನ್ ಕೊರ್ದು ಯಾನು ಬೇತೆ ತೊಂಡೆ ಇಂಕ ಈ ಡಿಸೈನ್ ಮಸ್ತ್ ಇಷ್ಟ ಅಂಡು ತೂಲೆನಿಗ್ಲು ಅಂಚನೆ ಕೇಂದಿತ್ತಾರೆ ಹೊಸತ್ ಕರಿಯಮಣಿಗೆ ತೊಂದರ ಒಂದು ವ್ಲಾಗ್ ತೂದು ಯಾನಂದ ಈ ಕರಿಯಮಣಿಗೆ ತೊಂದ ಒಂದು ಚೈನ್ ಪೂರ ಉಂಡತೆ ಮಸ್ತ್ ಲಾಯ್ಕೊಂಡು ಕಟ್ಟ ಅಪ್ಪುಚಿ ಅಂಚಿನ ಒಂದು ಚೈನ್ ದುಂಬುದ ಚೈನ್ ಅಂಡೆ ಅವು ಕುಜಲ್ಗು ಪೂರ ತಿಕ್ಕೊಂಡೊಂದು ಇತ್ತುಂಡು ಮಸ್ತ್ ಬಂಗ ಒಂದಿತ್ತುಂಡು ಉಂದಾಂಡ ಅಂಚ ಪೂರ ನಿಕ್ಲೆ ತಿಕ್ಕೊಂಡುಜಿ ಬೊಕ್ಕ ಡಿಸೈನ್ ಲಾತೆ ಇತ್ತಿದ ಡಿಸೈನ್ ಮಸ್ತ್ ಶೋಕುಂಡು ಬೊಕ್ಕ ಒಂದೊಂಥರ ವೈಟ್ ಗೋಲ್ಡ್ ಪಂಡದು ಒಂದು ನಿಕ್ಲೆಗೆ ಉಂಡತ್ತೆ ರಿಟರ್ನ್ ಕೊರ್ನಗಲ ಸೇಮ್ ರೇಟೆ ತಿಕ್ಕೊಂಡು ಬಂಗಾರದಲ್ಲ ಕಮ್ಮಿ ಇಪ್ಪುಜಿ ನಿಕ್ಲೆ ಅವು ರೇಟ್ಗೆ ತೆತ್ತೊಂಡರ ಅವೇ ರೇಟ್ಗೆ ನಿಕ್ಲೆಗೆ ಪೋಪುಂಡು ಸೊ ಎರಾಂಡ ಅಪುರೋ ಜ್ಯುವೆಲರಿಗೆ ಪೋಯಾರ ಇತ್ತಂಡ ಪೋಲೆ ಎನ್ನ ಪುದರ್ ಪನ್ಲೆ ಅಂತ ಡಿಸ್ಕೌಂಟ್ಲ ಮಲ್ಪೆರು ಓಕೆನಾ ಕನಿಕ್ಲೆ ಸ್ಕೀಮ್ ಪೂರ ಕಟ್ಟನಾಂಡ ಕಟ್ಟೊಲಿ ತಿಂಗೊಲಿಗೆ ಒಂಜಿ ಬುಕ್ ದೆತ್ತೊಂಡಾಂಡ 1,000 ರೂಪಾಯಿ ಅಂಚ ಪೂರ ಮಲ್ತದೆ ನಿಕ್ಲೆಗೆ ಬಂಗಾರ ದೆತ್ತೊಂಡೊಲಿ ಕ್ಯಾಶ್ ಕೊರ್ದು ಪೂರ ದೆತ್ತೊಂಡ್ರ ಆಪುಜತೆ ಅಂಚಾದು ಓಕೆ ಅವು ಪೂರ ಆಯ್ ಬೊಕ್ಕ ಯಾನು ಅವೆ ಬಂಗಾರ ಕನತ್ತಿನ ಫಸ್ಟ್ ದೇವೆರ್ನಲ್ಲಿ ದೀಪನ ಒಂಜಿ ಕ್ರಮ ಅತ್ತೆ ಅಂಚ ದೇವೆರ್ನಲ್ಲಿ ಪದೀದು ಬೊಕ್ಕ ಯಾನು ಪಾಡ್ಯೆ ಬೊಕ್ಕ ಫ್ರೆಶಪ್ ಪೂರ ಆದಿತ್ತ ಅಂಚ ಭಗವದ್ಗೀತೆ ಬರೆಕ ಅಂದು ಕುಲ್ಯವಂತೆ ಬರೆದಾತಂಡು ಒಂದು ಕೋಟಿ ಗೀತನ ಲೇಖನ ಯಜ್ಞ ಪಂಡ ನಿಕ್ಲೆ ಆಲ್ರೆಡಿ ಮಸ್ತ್ ಶೇರ್ ಮಲ್ದೆ ಯಾನು ಒಂದು ಬರೆಂಡ ನಮಕ್ ಮಸ್ತ್ ಎಡ್ಡೆ ನಿಕ್ಲೆದು ಕನತಿದ್ದು ದಿನಟ್ ಒಂಜಿ ಶ್ಲೋಕ ಕಾಂಡಲ ಕಾಂಡ ಇಜ್ಜಿನ ಬಯ್ಯಗ್ ಬನ್ಲೆ ಎಂಚಾಂಡಲ ಓಕೆ ದೇವೆರ್ನ ಒಂಜಿ ಧ್ಯಾನ ಡಿಪ್ಪುಲೆ ಪಂಡದು ನಿಕ್ಲೆಡ ಮಸ್ತ್ ಸಲ ಶೇರ್ ಮಲ್ದೆ ಏನು ಅಂಚನೆ ಉಂಡು ಕೋಟಿ ಗೀತ ಲೇಖನ ಯಜ್ಞ ಪಂಡದು ನೆಟ್ ನಂಬರ್ ಪೂರ ಉಂಡು ಈ ಬುಕ್ಕುಡು ನಾನು ಆಲ್ರೆಡಿ ಅವರ ಪಂತೆ ಒಂದು ನಿಕ್ಲೆ ಬೋರ್ಡ್ ಅಂಡ ಇಟ್ಕ ಕಾಲ್ ಮಲ್ತದೆ ನಿಕ್ಲೆ ಪನೋಲಿ ಅವಾಗ ಪೋಸ್ಟುಡು ಬರ್ಪುಂಡು 250 ದನ ಪೇ ಮಲ್ಪರ ಇಪ್ಪುಂಡು ಒಂದು ದಿನಾಲ ನಿಕ್ಲೆ ಡೈಲಿ ಒಂಜೊಂಜಿ ಪೇಜ್ ಬರೆಯಾರಂಡ ಬೊಕ್ಕ ಪರ್ಯಾಯ ಆನಾಗ ಉಡುಪಿದ 2026 ಒಂದು ಕೊನೋದು ಕೊರೋಡು ನೆನು ಕೊನೋದು ಕೊರಿಯಾರಂಡ ಅಂಡೆ ನಿಕ್ಕಲು ಪಂಡ ಭಗವದ್ಗೀತೆ ಇಪ್ಪುಂಡು ಬರೆಯಾರ ಫುಲ್ ಶ್ಲೋಕನ್ ಮಾತ್ರ ನಿಕ್ಲಿ ಬರೆಯಾರ ನೆಟ್ಟು ಬಂಡ ದೇವೇರ್ನ ಒಂಜಿ ಭಕ್ತಿಗೋಸ್ಕರ ಬರೆಪ್ಪುನ ಇಂಕ್ಲು ನಿಕ್ಲೆ ಬೋಂಡ ನೆನ್ನೆ ಬರೆನಾಗ ಸಂಕಲ್ಪಲ ಮಲ್ಪುಲೆ ನಿಕ್ಲೆ ದಾದಂಡ ಆವರ ಇತ್ತುಂಡಲ್ಲ ನೆನ್ನೆ ಸಂಕಲ್ಪ ಮಲ್ತದು ಬರೆಯೋಲಿ ಇಜಿನ ದೇವರಿಗೋಸ್ಕರ ಬರೆಪ್ಪುನ ದೇವರನ ಪ್ರೀತಿಗೋಸ್ಕರ ಅಂದು ಬರೆಪ್ಪುನಂಡಲ್ಲ ನೆನ್ನೆ ಬರೆಯೋಲಿ ನಿಕ್ಲು ನೆತ್ತ ಬಗ್ಗೆ ನನ್ನ ಆತ ಡೀಟೇಲ್ಸ್ ಬೋರ್ಡಾಂಡ ನಿಕ್ಲೆಗೆ ನಾನು ಪನ್ಪೆ ಓಕೆ ನಾನು ನೆಕ್ಸ್ಟ್ ಎಪ್ಪಂಡಲ್ಲ ಬೋರ್ಡಾಂಡ ಕಮೆಂಟ್ ಮಲ್ತು ಪನ್ಪೆ ಓಕೆ ಅಪ್ಪಣ್ಣ ಇನ್ನಿತ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಪುಂಡು ಎನ್ನುವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ತಿಪ್ಪ ಆದ್ನಟ ಮಾತಿರಲ್ಲ ಖುಷಿ ಆದಿಪ್ಲೆ ಮಾತಾಡಲ್ಲ ಖುಷಿ ಒಳ್ಳೆ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಾಡಿಲ್ಲ